ಚಂದ್ರಶೇಖರ್ ಹಾಯ್ ಹಾಯ್. ಊಟ ಆಯ್ತಾ? ಊಟ ಆಗಿಲ್ಲ, ಮಾಡು. Hi guys, welcome back to another vlog. ಇನಿ ನಮ್ಮ ಜವನೇರ್ ಪುರ ಬೈದೇರ್ ಸನತೇರ್ ರಜೆ ವಾರ್ದು ಬೈದೇರ್ ಇನಿ ದೂರಗೆ ಇತ್ತೆ ಪಾಂಡ್ಯ ರಜೆ ಸಿಗಂದೂರು ಚೌಡೇಶ್ವರಿ ಅಮ್ಮನ್ ತೋರೆ ತೋರೆ ಬಂದಿಲ್ಲ ಮುಲ್ಲೇರ್ ಎವರ್ ಗ್ರೀನ್ ಚೇತನ್ ನವ ಪುಸ ಬ್ರಿಡ್ಜ್ ಆತನಿಗೆ ಅಮ್ಮನ್ ತೋರೆ ಚೇತನ್ ಬ್ರಿಡ್ಜ್ ತೋಡನ್ ದೇವಸ್ಥಾನ ಹೋಪಿನಿ ಸರ್ ಬ್ರಿಡ್ಜ್ ಹೋಪಿ ಮಿಡ್ಲ್ ಇಡ್ಕೊಳ್ಳಲ್ಲ. ಹಾಯ್ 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 ಅಮೇಶ ಪೆಟ್ರೋಲ್ ಪಾಡೊಂದಿಲ್ಲ ಫುಲ್ ಟ್ಯಾಂಕ್ ಮಲ್ತೊಲ್ಲೇರು ಆ ಮೋನೆ ಕುಟ್ಟು ಕಟ್ಟಿದ್ದೇರು ಎಂಕಲೆ ಪವನೇರು ಸಿಕ್ಕಿಯರು ಏನು ಏನು ಈ ಕಾಡು ಅಂಗಿಗೆ ಎತ್ತು ಮಲ್ತಾ ಇದ್ದಾವ ರೀಚ ಕೈ ಹೊತ್ತು ಪೆಟ್ರೋಲ್ ಬಂಕ್ ಬೈದೇರು ಅಪರೂಪಗಾರ ರಜೆ ಸಿಕ್ಕುನಾರು ರಜೆ ಸಿಕ್ಕಿನದ ಬೈದೇರು. ಏನು ಸರ್ ಮೊಬೈಲ್ ಉಂಡು ಏರೆಲ್ಲ ಬೋರ್ಡ್ ಬಣ್ಣೆ ಒಂಜಿ 17 ಉಂಡು S24 ultra ಉಂಡು ಓ ಬೋರ್ಡ್ ನಿಗಲೆ ಸೇಲುಗುಂಡು ರಡ್ಡ್ ಏತೆಗೆ ನಿಗಲೆಗೆ ಏತ್ ಬೋರ್ಡ್ ನಿಗಲೆಗೆ ಏತ್ ಬೋರ್ಡ್ ಆತೆಗೆ ಎಂಕಲ್ ಇಂದು ರಡ್ಡ್ ಮೊಬೈಲ್ ಕೊರ್ಪ ಅದುಲೆ ಒಂದು ಹೊಸ ಗಿವ್ ಅವೇ ನಿಗಲ್ ಕಮೆಂಟ್ ಮಾಡೋಡು ಹಾಯ್ ಅನ್ನೊಂದು ಆತು ಸಬ್ಸ್ಕ್ರೈಬ್ ಮಲ್ಪೋಡು ಸಬ್ಸ್ಕ್ರೈಬ್ ಮಲ್ತು ಒಂಜಿ ಕಮೆಂಟ್ ಮಾಡೋಡು ಹಾಯ್ ಅನ್ನೊಂದು ಅದಾಗ ಒಂದು ಫಸ್ಟ್ ಪ್ರೈಸ್ 0 ಲೈಕ್ ಬತ್ತಿನ ಗಲೆ ಒಂದು ಒಂಜಿ ಲೈಕ್ ಬತ್ತಿನ ಒಂಜಿ ಲೈಕ್ ಎಂಕಲ್ ಸೆಲೆಕ್ಟ್ ಮಲ್ಪು ಆಗಲೇ ಮಾತ್ರ ಎಂಕಲ್ ಸೆಲೆಕ್ಟ್ ಎಂಕಲ್ ಚಾಬರ ಬತ್ತ ಕೋರ್ಟ್ ಹೋಟೆಲ್ ಕೋರ್ಟ್ ಉಡುಲ್ಲ ನಮ್ಮ ಮಲ್ತೋಲಿ ಕೋರ್ಟ್ ಬತ್ತೀನಿ ಚೇತನ್ ಒಂದು ಕೇಸ್ ಇತ್ತು ಚೇತನ್ ಚೇತನ್ ಅಣ್ಣ ಚೇತನ್ ಅಣ್ಣ ಕೇಸ್ ಇತ್ತು ನಂಚ ಬೈದ ಅನ್ನ ಕೇಸ್ ಮುಗ್ಗಿಂಡು ಇತ್ತು ಎಂಕಲು ಕೇಸಿಗೆ ತಿಂಡಿ ತಿಂದ್ರೆ ಹೋಯ್ ಬಡೆ ಬಂಡ ಅವರು ತೂತುವಾಡಿ ಅಲ್ಲ ತೂತುವಾಡನ್ನು ಚಂಡಿ ಮಾಡಿದ ಸಾಗರ್ ಶೆಟ್ಟಿ ಅವರಿಗೆ ಧನ್ಯವಾದಗಳು. ಧನ್ಯವಾದಗಳು. ಇದು ಇದು ಅರ್ಥ ಆಯ್ತಾ? ಬೋಗಣಿಗೆ ಜಾಸ್ತಿ ಇದು ಒಣ ದೊಡ್ಡದಿತ್ತು ಬೋಗಣಿ ಎಲ್ಲ ಮಾರ ಸಾಂಬಾರ್ ಅವರು ತೂತುವಾಡ ಚಂಡಿ ಮಾಡುತ್ತಿದ್ದರೆ ಚಂಡಿ ಮಾಡ್ತಿದ್ದಾರೆ ತೂತುವಾಡ ಪಲಾವ್ ರೌಂಡ್ ಪಲಾವ್ ಮಂಜಿಂಜ ಗಾಯ್ಸ್ ನಮ್ಮ ತಿಂಡಿ ತಿನ್ಪ ಬೊಕ್ಕ ಸಿಕ್ಕ ತಿಂಡಿ ತಿನ್ನ ಈಗ ಪಾತಿರು ತಿನ್ನ ಉಣ್ಣಪುರ ಕೇಳಿ ಸಿಕ್ಕ ಕೇಳಿ ಸಿಕ್ಕ ತಿನ್ನಪುರ ಪಾತ್ರ ಅಂಚಾದ ತಿಂಡಿ ಬಾಯ್. ಕಡಲೆಬಡೆ ಕಡಲೆಬಡೆ ಗಾಯ್ಸ್ ಸಾಕ ಬಲೆ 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 ಕಡಲೆ ಬಲೆ ಬಲೆ ಕಡಲೆ ತಿನ್ಕ ಗಾಯ್ಸ್. ನೇಚರ್ ಸರತೆರೆಗೆ ಜೋರು ಪಡ್ಕೆ ಹತ್ತನ್ಗೆ ಈಗ ಜಪ್ಪಿತೆ ಅಂಕಲ್ ತುಲೆ ತೂಲೆ ಅಂಚುವಯ ಏನು ಸರ್? ಪ್ರಕೃತಿ ಸೌಂದರ್ಯಕ್ಕೆ ಕಾಲಿಟ್ಟಿದ್ದೇವೆ ಅಷ್ಟೇ, ಇನ್ನು ಮುಂದೆ ಸುಮಾರು ಪಯಣ ಉಂಟು. ಈ ದೈವದ ನುಡಿ ಕೇಳಿದವರಿಗೆ ನೋಡುವ ಎಂತ ಆಗ್ತದೆ ನೋಡುವ ನೋಡುವ. ಇಲ್ಲಿಂದ ನಾವು ಹೊಸ ದಾರಿ ಇವತ್ತು ಎಲ್ಲ ಕಡೆ ನೋಡಿದ ಪ್ಲೇಸಿಗೆ ಹೋಗ್ತಾ ಇದ್ದೇವೆ, ಇವತ್ತು ಹೊಸ ಕಡೆ ಹೋಗ್ತಾ ಇದ್ದೇವೆ. ನಾವು ಎಂತ ನಂದಿನಿ ಪೇರ್ಲಕ್ಕ ಬರ್ತುಂಡು ಎಂಚ ನಂದಿನಿ ಪೇರ್ಲಕ್ಕ ಅರೆ ನಂದಿನಿ ಪೇರ್ಲಕ್ಕ ಈ ಬ್ಯಾಚೇನಲಕ್ಕ ಪಿರಬಲೆ ಅಂಚಾಯ ಮುಲ್ತುಲಿ ಟ್ರಾಫಿಕ್ ಪಂಡ ವಾಟರ್ ರಶ್ ಇದ್ಲೆ ಉಂಡು ಇನಿ ಏನಂದಿಜ್ಜಿ ವೀಕೆಂಡ್ ಅನ್ನೋದಾನೆ ಎಂಕಲೆಗೆ ಸೇ ಉಲಾಯ್ ಪೋರೆ ದರ್ಶನ ಪೋರೆ ಸಿಕ್ಕುಂಡ ಇಜ್ಜೆ ಗೊತ್ತಿಜ್ಜಿ ಏನನ್ ಬಾರ ತಿಕ್ಕೊಂಡು ತಿಕ್ಕೊಂಡು ಇನಿ ಫುಲ್ ಕ್ರೌಡ್ ದೇವಿನ ದರ್ಶನ ಫುಲ್ ಜನ ಉಲ್ಲೇರು ದರ್ಶನ ಪಿದಾಡ್ತಾ ತೂಕ ಅಲ್ಪ ತೂಕ ಮಧು ಬಂಗಾರ ನಿಮ್ ಕೊಟ್ರೆ ಆಯ್ತಣ್ಣ ನಾವೆಲ್ಲ ಎಂತ ಮಾಡುದು ನಾವೆಲ್ಲ ಎಂತ ಮಾಡುದು ರಶ್ ಇದೆಯಾ ರಶ್ ಇಲ್ಲ ಯಾಕೆ ಚೀಲ ಮಾತ್ರ ಇಲ್ಲ ರಶ್ ಇಲ್ಲ ಇದ್ದದ್ದು ಅಷ್ಟು ಜನ ಗಾಯ್ಸ್ ನಮ್ಮಡ ನೀರು ಐಟೆ ಉಂಟು ಸ್ಟ್ಯಾಂಡರ್ಡ್ ತಪ್ಪ ಚಪ್ಪಲ್ ದಿವರೆಗೆ ಆಯ್ಜಿ ಏನಕ್ಕೆ ಬಂಡ ರಶ್ ಇತ್ತು ಫುಲ್ ಬಿಡಿ ಬರ್ತಿಲ್ಲ ಅದು 4K60 ಅಲ್ಲಿ ಉಂಟು ಹೋದ ಆಯ್ತಾ ಪಿರೋಡ್ದಿಯಾ ಅಂದ ಪ್ರೂಫ್ಗು ಪ್ರೂಫ್ಗು ಗುರ್ತ ಬತ್ತೆರೆಗೆ ದೇವಸ್ಥಾನ ಉಲೈ ಪೋಯಿ ರಶ್ ಉಂಟು ಫುಲ್ ಲಕ್ಷ ಜನ ಫುಲ್ ತುಲೆ ಮೂಲ್ ತುಲೆ ಫುಲ್ ಕ್ರೌಡ್ ಕೆಂಪಂಗಿ ಈತ ಕೆಂಪೆ ಶಂಕರ ದರ್ಶನ ಮಲ್ಪೆರ ಆಯ್ಜಿ ಏನಕ್ಕೆ ಪಂಡ ಅಡ್ಡರೆ ಕ್ಲೋಸ್ಗೆ ದೇವಸ್ಥಾನ ಬೋರ್ಡ್ ಉಂಡು ಅಡ್ಡ ಮೂಲ್ ಕ್ರೌಡ್ ಅಡ್ಡರೆ ಮಿತ್ತುಂಡು ಹಾಂ ಐನರೆ ಅಂಡಲ್ಲ ಮುಗಿಯು ಅಂಚ ಉಂಟು ಅಂಚಾದ ನಮ್ಮ ಪಿದ ಪಿದ ಹಿಡ್ದೆ ಕೈ ಮುಗಿದು ಪಿದಡಿಯ ಪಿದಡ್ದೆ ಕೈ ಮುಗಿದು ದೇವರೇ ಎಂಕಲೆಗೆ ನಿಗಲೆಗೆ ಪೂರಗಲೆ ಎಡ್ಡೆ ಮಲ್ಪಡಂತ ಪಂಡದು ಪಿದಾಡ್ದ ಅದೇ ಪೂರಗಲೆ ಎಡ್ಡೆ ಮಲ್ಪಡಂತ ಪಿದ ಇದೆ ಕೈ ಮುಗಿದು ಪಿದ ಕೈ ಮುಗಿದು ಪಿದಾಡ್ದ ಭಾರಿ ಜನ ಉಂಡು ಇನ್ನು ಆಪಿನ ಹತ್ತೆ ಆಪಿನ ಹತ್ತು ಇಂಚ ದಿವಸ ತುಕ್ಕ ಬ್ರಿಡ್ಜ್ ಪೋಪ ಎಂಕ್ಲೀಸೆ ಫೇಮಸ್ ಬ್ರಿಡ್ಜ್ ಮುಂಚೆ ಉಂಡಿ ಆರು ಬೋಯ್ ಕಡೆಗೆ ಮುಂಚೆ ಉಂಡತ್ತ ಮೆಣಸು ಬಿಡಿ ಬಡ ರೌಂಡ್ ಮೆಣಸು ಬಿಡಿ ಹಾಯ್ ಎಲ್ಲಿ ಎಷ್ಟನೇ ಸ್ಟಾಲ್ ಹೇಳಿ ಎಲ್ಲಿ ಹೇಳಿ ಪಾರ್ಕಿಂಗ್ ಇದು ಚಂದ್ರಶೇಖರ್ ಹಾಯ್ ಹಾಯ್ ಊಟ ಆಯ್ತಾ ಊಟ ಆಗಿಲ್ಲ ಮಾಡ್ಬೇಕು ಬಸ್ ಎಂತ ಜನ ಇಷ್ಟು ಇವತ್ತು ಇವತ್ತೇ ಜನ ಕಮ್ಮಿ ಬಸ್ ಹೌದಾ ಹಾ ಇವತ್ತೇ ಜನ ಕಮ್ಮಿ ಯೂಟ್ಯೂಬ್ ಅಲ್ಲಿ ನೋಡಿ ಸಾಗರ್ ಕೋಟೆ ಅಂತ ಸಬ್ಸ್ಕ್ರೈಬ್ ನಾವೊಂದು ಫಾಲೋವರ್ಸ್ ಮಾಡಿಸೋ ಅಲ್ಲಿ ಹಾಯ್ ಹೇಳಿ ಆಚೆ ಸೈಡ್ ಇಲ್ವಾ ಇವರಿಗೊಂದು ಹುಡುಗಿ ಇದ್ರೆ ಹೇಳಿ ಹೇಳಿ ನಮ್ಮೂರಿಂದ ಮುಲ್ತುಲೆ ದೇವಸ್ಥಾನದಲ್ಲಿ ಇಂಚಿಡೆ ಬರ್ನಾಗ ಮಗನ ಅಂಗಡಿ ಉಂಟು ಬಲ್ಲಿ ಹಿಂಗನ್ನ ಬ್ರೋ ಎಡ್ಡೆ ಮಲ್ತು ಕೊರ್ಪೇರು ಸೋಡಾ ಪೊಣ್ಣಾಡೊಂದುಲ್ಲೆರಿಗೆ ಒಲ್ಲ ಪೊಣ್ಣಿತ್ತು ನೀರ್ಲೆ ಆಪಿನ ಆವಲಿ ಗೋಳಿ ಸೋಡಾ ಮಲ್ಪೇರು ರಪ್ಪ ಆರಾದು ಆರನೇ ಸ್ಪೆಷಲ್ ಉಂಟು ಗೋಲಿ ಸೋಡಾ ಈಗೆಲ್ಲ ಸೋಡಾ ಮಾಡಿ ನೋಡಿ ಬುಟ್ ಪೇರ್ತುಲೆ ರಾಟ ಏರಿ ಅಂದ ಜಾಸ್ತಿಯಾ you missed it ಯಾನ್ಲ ಜೆಪ್ಪೆ ಬಾರಿಕ್ ಪಾಟ್ ಓ ಅದೊಂದು ಕೊಡ್ತೀರಾ ಟೂಲ್ಸ್ ಟೂಲ್ಸ್ ನಮಗೆ ಬೇಕಲ್ಲ ಒಂದೇ ಇರೋದಾ ಒಂದೇ ಜೆಪ್ಪು ಬನ್ನಿ ಮಾಮ ಇರ್ಲ ಜೆಪ್ಪು ಗಾಡಿ ಕೊಡ್ತೀನಿ ಈಗ ಎಂತಕಂದ್ರೆ ಬೊಂಬೈಯಿಂದ ಹಿಡಿದು ಎಲ್ಲ ಫಾರಿನ್ ಎಲ್ಲ ಯೂಟ್ಯೂಬರ್ ಇದ್ದಾರೆ ಅಂಜ all set all set ಕೊಯ್ಯ ಹಾಕುದು ಕಡಿಮೆ ಕೊಯ್ಯ ಹಾಕಿದ ಮೇಲೆ ಬಿಡುದಿಲ್ಲ ಅಲ್ಲ ಹಂಗೆ ಮಲ್ಕೋರಲ್ಲಿ ಬಿಡುದಿಲ್ಲ ನಮ್ಮಲ್ಲಿ ಶ್ರೀ ಬೀಚ್ ಸೈಡ್ ಅಲ್ಲಿ ಇಲ್ಲ ನಾವು ಈಚೆ 30 ರೂಪಾಯಿ ಉಪ್ಪು ನೀರಿಗೆ 30 ರೂಪಾಯಿ thank you 30 ರೂಪಾಯಿ ಡಿಸ್ಕೌಂಟ್ ಮುತ್ತಾಯಿವಾಯಿನಿ ನುತ್ತಿರುವಾಗ ಧನ್ಯವಾದಗಳೊಂದಿಗೆ ಹೊರಡ್ತೇವೆ. ನಾವು ಹೊರಟಿದ್ದೇವೆ. ನೆಕ್ಸ್ಟ್ ಬಂದ್ರೆ ಇಲ್ಲೇ ಬರ್ತೇವೆ ನಾವು. ಈ ವರ್ಷ ಅಷ್ಟೇ 2025 ಅಲ್ಲ 2035ನೇ ಇಸ್ವಿಗೆ ನಿಮ್ಗೆ ಒಂದು ಹುಡುಗ ಹುಡುಕುವ ಹುಡುಗಿ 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 ಮಿಕ್ಸ್ ಇಲ್ಲ ಮರ ಎಂತ ಅಂತ ಹೇಳ್ತಿದ್ದ. ಬಾಯ್ ಬಾಯ್ ಸಾಯಂಕಾಲ ಒಂಜಿ ಬ್ರೋ ಸಿಕ್ಕಿ ಹುಡುಗಿ ಬಾರಿ ಲಾಯ್ಕ್ ಬಾತೀರಿ ಅದೇ ಅಡ್ಡೆ ಬಾತೀರಿ ಹುಡುಗಿ ಅಂದು ಖುಷಿ ಮುಂಚೆ ನಮ್ಮ ಲೋಕಲ್ ಏರ್ಲ ಗೊತ್ತಾದಿನ ಪ್ಲೇಸ್ಗೆ ಇಂಚಿನಾಗಲಿ ಬತ್ತಂಡ ನಮಕ್ ಒಂಚೂರು ಮನಸ್ಸಿಗೆ ಉಲ್ಲಾಸ ಆಪುಂಡು. ಬ್ರಿಡ್ಜ್ಗೆ ಎಂಟರ್ ಆವೊಂದುಲ್ಲ ಸಿಗಂದೂರು hanging bridge long bridge ತಂದು ಫುಲ್ ಟ್ರಾಫಿಕ್ ಅಂಚಿ ಪೋಯ್ಯ ಬಿಡ್ಲು ಪೋಯ್ ಮುಲ್ ನಡಪು ಜೀವನದ ಬೇಲೆ ಮಲ್ದಿನ ಏನೋ ಈತ ಸಮಯ ಜನಕುಲೆಗ್ ಹೆಲ್ಪ್ ಮಲ್ದಿನ ಬಾರ್ಜಿ ಈಚೆ ಸೈಡ್ ಉಂಡು ಹೊಸಾತ್ ಬ್ರಿಡ್ಜ್ ಬತ್ತಿ ಬೊಕ್ಕ ಆಯ್ತಾ ಒಂಜಿ ರಡ್ಡ್ ಇತ್ತ ನೋಡಿ ಅವೆ ಹೊಸಾತ್ ಆಧುನಿಕತೆಗೆ ಬತ್ತಿ ಕೂಡಲೇ ದುಮ್ಮದ ಪ್ರಾಕೃತಿಕ ಏತೋ ಗಾಡಿಲೇನು ಅಂಚು ಹಿಡ್ದು ಇಂಚಿ ಪಾಸ್ ಮಂದಿನ ಅನ್ಸುತ್ತೆ ನಂಗೆ ಪರಿಸ್ಥಿತಿ ಇಲ್ಲ ಬರೀಟು ಒಂದಾದಿತ್ತು ಆಧುನಿಕತೆ ತುಲೆ ಬ್ರಿಡ್ಜ್ ತುಲೆ ಇದು ಹೆಸರು ಅಂತ ಗಾಳಿ ಬ್ರಿಡ್ಜ್ ಹ್ಯಾಂಗಿಂಗ್ ನೋಡೋಣ ಇದ್ರ ಹೆಸರು ಅಂತ ಕೇಬಲ್ ಬ್ರಿಡ್ಜ್ ಕೇಬಲ್ ಬ್ರಿಡ್ಜ್ bridge ಅಲ್ಲ ಇಂಡಿಯಾದ ಸೆಕೆಂಡ್ ಲಾರ್ಜೆಸ್ಟ್ಗೆ ಹೌದಲ್ಲೇ ಮುಜ್ ಮುಜ್ ಜನ ಬರ್ಪಿನ ಮಗುಲು ಆಯ್ತು ರೋಪ್ ಒಂಜಿ ಒಂದು ಅಪ್ಪದುಲೆ ಸನತೇರ್ ದುಂಬುಲ್ಲೇರ್ ಅರ್ನಡೆ ಪೋಯಿ ಸೀದಾ ಅರ ಒರಿಯೇ ಉಲ್ಲೇರ್ ಏಕಾಂಗಿ ಯಾನಡುಲ್ಲೇರ್ ಅಲ್ಲಿ ಬರ ಏ ಬ್ರೋ ಜಬ್ಬು ಕುತ್ಕ ಪ್ರಾಯ ಆತು ನಾಂಡಲ್ಲ ಫೋಟೋ ಶೂಟ್ ನಾಣಾಕ ಹಳಿ ಫೋಟೋ ಶೂಟ್ ಹಳಿ ಫೋಟೋ ಶೂಟ್ ಹಳೆಯದಾರೇನು ಹಳಿಯಲ್ಲ ಮಗಳ ಗಂಡ ಹಳೆಯದಾರೇನು ಎಷ್ಟು ಏ ಹಳೆಯದಾರೇನು.